12 ಗಂಟೆಗೆ ಮಹಿಳೆಯರು 10 ಗಂಟೆ ಐತ ಮಾಡಿಟ್ಟು ಯಾಕಂದ್ರೆ ಕಲ್ಪುರ ನಿಂತ ಒಂದು ಬೇರೆ ಬಂದ ಅವಳ ವಿಷ್ಣುಮೂರ್ತಿ ದೇವಸ್ಥಾನದ ಒಂದು ಜಾರಿ ಮಕ್ಕ ಶಾರ್ಟ್ ಸೀನಿಯರ್ ಒಂದೇ ನಿಮಿಷ ಅವೇನು ಐನಾಚಿನ ಮಕ್ಕಳನ್ನೆಲ್ಲ ನಮನ ಮೇಸ್ತ್ರಿ ಸದಾನಂದ ಮೇಸ್ತ್ರಿ ಪದವು ನೇರ ಪಂಕ ನೇರ ಖಂಡಿತ ಮನ್ಪೇರು ಬಿಸಿ ಮೇಲೆ ಆಗಲ್ಲ ಬ್ರಹ್ಮ ಕಲಶದಾಗಲ್ಲ ಇಂಚೇರಿ ಲಾಸ್ಟ್ ಮತ್ತೆ ಬೇರೆ ಹೊರಗೆ ಐದು ಆರು ನಾಲ್ಕು ದಿನಟ್ಟು ಸ್ವತಃ ಬರ್ತದೆ ಬೇಳೆ ಉಂಟಾದ ಇಲ್ಲದ ಬೇಳೆ ಅರ್ಜೆಂಟ್ ಉಂಟಾದ ಮೂರು ಬರುತ್ತೆ ಬೇಳೆ ಮಂತ್ ಕೊಡ್ತೀವಿ ಈ ಸಲ ಇಂಚೇನೆ ಅಲ್ಲಿ ಕೂಡ ದೈವದ ಗುಡಿಸ್ತಾ ಇಂಟರ್ಲಾಕ್ ಇಂಚೇನೆ ಇಂಟರ್ಲಾಕ್ பண்ண ಉಲೈ ಟೈಲ್ಸ್ பண்ண ಮಾಡ್ದ ಬೇಲೆ ಪೇಂಟ್ದ ಬೇಲೆ ಮಾತಾ ಬೇಲೆ ಪಾರಿ ಪೊರ್ಲು ಅಚ್ಚಿಕಟ್ಟಾದ ಮಂತು ಕೊಡ್ತೇವೆ ಸದಾನಂದ ಮುಂದೆ ಪದವು ಹಾಗಾದ್ರೆ ಆರೇನೆ ಗುರುತಿ ಸಾಯಿದ್ರೆ ಪಾರಿ ಮಲ್ಲ ತಪ್ಪ ಹಂಗೆ ದಯಮಂತು ಸದಾನಂದ ಮೈಸೂರು ಓದಿತ್ತ ಮೂಲೆ ನೀವು ಸಿಗರಿ ಇದೆ ಬರೋದು ಏನೊಂದಿಲ್ಲ ಏಗೊಳಂಜಿ ಸಭೆ ಚೇತರಿ ನೀರಲ್ಲಿ ಗುರುತಿಸವರು ಬಂದು ನಮಗೆ ತೀರ್ಮಾನ ಹೋಗೋದು ಅಂಜಾದಿ ದಯಮಂತು ಇದೆ ಬರೋದು ಏನಿತ್ತ ಅನ್ನ ಸಂತರ್ಪಣೆ ಸೇವಾ ಸೇವಾರ್ಥಿಗಳು ಮನ್ಮೋಹನ್ ಶೆಟ್ಟಿ ಶಿವಕೃಪ ಮೈಲೊಟ್ಟು ಮಹಮ್ಮದ್ ಮೈಲಾಜೆ ಅಂಜನೆ ಮುರುಘ ಸಚೇಂದ್ರ ಹೆಗ್ಡೆ ನವೀನ್ ಕುಮಾರ್ ಹತ್ತೂರು ಐದು ಪಕ್ಕ ಏರಾಗಿ ಮನ್ಮಥ ಶೆಟ್ಟರ್ ಪುದಾರ್ ಕೊಡ್ತೇನೆ ಮನ್ಮಥ ಶೆಟ್ಟರ್ ಒಂದು ಪಲ್ಲೆ ಗೊತ್ತುಜ್ಜಿ ಆಕಮೇಲೆ ಪುದಾರ್ ಪಣ್ಪುಡು ಗೊತ್ತಾಗಲ್ಲ ಮುರಾಣಿ ಭಂಡಾರ ಬಂದಾಗ ಫಲಾರದ ವ್ಯವಸ್ಥೆಯನ್ನು ಸತೀಶ್ ಶೆಟ್ಟಿ ಶಿವಾನುಗ್ರಹ ಹತ್ತೂರು ಲಲಿತಾ ಶೆಟ್ಟಿ ಬನ್ಪೊತ್ತು ಅಂಜಲಿ ನಿತಿನ್ ಮುಲ್ಲೆ ಗುಂಡಿ ಮೊಕ್ಕಲು ಕೊಡ್ತೇವೆ ಪರಮಂತ್ರ ದೈವದ ಗೋಲದಾರಿ ಶ್ರೀಮತಿ ಸಂಜೀವಿ ಶ್ಯಾಮಶೆಟ್ಟಿ ತಾಲೂಕು ಭಾಗ್ಯರು ನೇರ ಸ್ಮರಣಾರ್ಥ ಆರ್ನ ಸ್ಮರಣಾರ್ಥವಾದ ಆರ್ನ ಜೋಕನ ಸೇವೆ ಬೈದೇವ ಗೋಲದಲ್ಲಿ ಬಾಲಕೃಷ್ಣ ಹೆಗಡೆ ಚೇತನ್ ಕೋಟ್ಯಾನ್ ಉಮೇಶ್ ಪೂಜಾರಿ ಬೆಟ್ಟುಮನೆ ಜಯ ಪೂಜಾರಿ ಪೊಟ್ಟಕ್ಯಾರ ಆ್ಯಂಡ್ ಅದು ಇಲ್ಲ ಕೊಂಚ ಪೂರ ಉಂಟು ಮನೆ ಪೊಟ್ಟಕ್ಯಾರ ಪೊಟ್ಟಕ್ಯಾರದ ಬರೀ ಕೊಂಚ ಇಲ್ಲ ಮಲ್ಲ ಜಯ ಪೂಜಾರಿ ಪೊಟ್ಟಕ್ಯಾರ ಬಂದ ಏನು ಗೊತ್ತಾಗ್ಬೋದು ಮೊಗ್ಲು ಕೊಡು ದೇವನ ದಯಮಾಡಿ ಸದ್ದು ಸದ್ದು ಹೆಸರು ಎಡೆ ಬರೋಡು ವಾಸನೆ ಭಟ್ರು ದಯಮಾಡಿ ಎಡೆ ಬರೋಡು ಭಟ್ರೆ ಒಂಜಿ ಗಳಿಗೆ ಭಟ್ರ ಅರೆ ಒಂಜಿ ಸಾಲು ಪಾಡು ಅರೆ ಒಂಜಿ ಆಶೀರ್ವಾದ ಮಲ್ಕೊಡ್ಬಾರ್ದು ಗಳಿಗೆ ಏನೊಂದಲ್ಲ ಖಂಡಿತ ಆರು ಬೇಡ ನಲವತ್ತು ಐನೂರು ಆರು ಬಿಸಿ ಮೇಲೆ ಇಟ್ಟೆ ಆರು ನಿಟ್ಟೆ ಹತ್ತೂರು ರೂಪಟಕಟ್ಟೆ ಮಾತಾಡೋರು ಇಲ್ಲ ಬಿಸಿ ಮೇಲೆ ದೇವದೈತೆ ಆರು ಹೇಳಿ ಬಂದಿದೆ ಅಂದರೆ ನನ್ನಲ್ಲ ನನ್ನೆಲ್ಲ ದೇವರ ಮಲ್ಲ ಮೇಸ್ತೀರಿ ಅವರು ಅನ್ನ ಸಂತರ್ಪಣೆ ಸದಾನಂದ ಮೇಸ್ತ್ರಿ ಕೊಡೋದು ಈರೇನು ಅನ್ನ ಸಂತರ್ಪಣೆ ನೇತಿಗೆ ಒಂದು ಐದು ಅನ್ನ ಸಂತರ್ಪಣೆ ನೀರುಲ್ಲ ನೇತಿಗೆ ಒಂದು ಬರ್ತದೆ ಒಂದು ಏಪ್ರಿಲ್ ನೆಕ್ಸ್ಟ್ ಮೇ ಆ ತಿಂಗಳು ನೀರಿನ ಅನ್ನ ಸಂತರ್ಪಣೆ ನೀರು ಒಂದು ಕಂಬರ ಈ ಅನ್ನ ಸಂತರ್ಪಣೆ ಕೂಡ ಬೇರೊಂದಷ್ಟು ಗೊತ್ತಿಲ್ಲ ಇಲ್ಲದಕ್ಕೂ ಮಾತಾಡ ಮಾತಾ ಸೇರಿ ಅಕುಲಂಜೆಗಳು ಇಲ್ಲಿ ಅನ್ನ ಸಂತರ್ಪಣೆ ಭಾಗ್ಯಪ್ಪನೆ ಮಾಡ್ತಾರೆ ಸಂತೋಷದ ವಿಷಯ ಅಂದರೆ ವರ್ಷದ 16 ತಿಂಗಳ ಇರಬಲ್ಲ ಅನ್ನ ಸಂತರ್ಪಣೆ ಜಗದೀಶ್ ಹೆಗ್ಡೆ ಜನವರಿಗೆ ಮೇಲಿನ ಟೀಮು ಫೆಬ್ರವರಿಗೆ ಒಂದು ಎರಡು ಕೂಡ ಕೂಡ ತಾಯಿ ಪುನರ್ ಪಣದಿಲ್ಲ ಬೇಡ ಗೊತ್ತ ಮೂರು ದಿನ ಪಣದಿಲ್ಲ ಜನಗಳಿಗೆ ಗೊತ್ತಾಗ ನಮ್ಮ ಜನರಿಗೆ ವರ್ಷದ 16 ತಿಂಗಳ ಅನ್ನ ಸಂತರ್ಪಣೆ ಸೇವೆ ನಡಕೊಂಡು ಅನ್ನ ಸಂತರ್ಪಣೆ ಸೇವೆ 16 ತಿಂಗಳ ನಡಕೊಂಡ ಆ ಕ್ಷೇತ್ರಗಳು ಒಂದು ಕಲೆ ಬರ್ಕೊಂಡು ಪಡೆದ ಅರ್ಥ ಹೋಗ ನಮ್ಮನ್ನು ಊಟವನ್ನು ಮಾತ್ರ ಸೇರ್ತದೆ ನಮಗೆ ಅಲ್ಪ ಸುಖ ಕಷ್ಟ ದುಃಖ ಪೂರ ಮಾತಾಡೋದನ್ನ ಸಂದರ್ಭ. ಪ್ರತಿ ತಿಂಗಳು ಸಂಕ್ರಾಂತಿಗಾಗಿ ಮೂಲ ಅನ್ನ ಸಂತರ್ಪಣೆ ಸೇವೆ നടക്കുന്നു. ಐದು ಪಕ್ಕ ಜನವರಿ ತಿಂಗಳು ಜಗದೀಶ ಚಿಲ್ಲಬೆಟ್ಟು ಮೊಕ್ಕಳ ಬಳಗ ಹತ್ತೂರು ಬಳಗ. ಫೆಬ್ರವರಿ ತಿಂಗಳು ಯಾವ ಖಾಲಿ ಅಡಿಗೆ ಮಲ್ಪಲ್ಲೇ ಇಪ್ಪತ್ತು ಎಲ್ಲ ಒಂದು ಲೆಕ್ಕ ವಿಠಲ್ ಸೆಟ್ ಇಲ್ಲ ಬೇಕು. ನವೆಂಬರ್ ಸುನೀಲ್ ಪೂಜಾರಿ ಕಮಲಕೋಡಿ, ಜ್ಯೋತಿ ಪೂಜಾರಿ ಕಮಲಕೋಡಿ ಮೊಕ್ಕಳದ್ದು. ಡಿಸೆಂಬರ್ ಶ್ರೀಧರ್ ಸುವರ್ಣ ಪದವು ಆನಂದರಾಯ ನಾಯಕ್ ಬರಕ್ಕಲ್ಲ ಮೊಕ್ಕಳ ಗ್ರೂಪ್. ಅಂದ್ರೆ ವರ್ಷದ 12 ತಿಂಗಳ ಭಾರಿ ಕೊಟ್ಟರು ಅನ್ನ ಸಂತರ್ಪಣೆ ಸೇವೆ ನಡ್ಕೊಂಡಿದ್ದು. ಅಂಚಾದ ನಮ್ಮನ್ನ ಇಟ್ಲ ಎಡ್ಡೆ ಕಲೆಲ್ಲ ಬರೋದು ಮಾತ್ರ ಭಕ್ತಾಭಿಮಾನಿಗಳ ಎಡ್ಡೆ ಸಹಕಾರವನ್ನು. ವಿಶೇಷವಾದ ನಮ್ಮ ಈ ಸಾರಿ ಕಲ್ಪುರ ಗುರಿಗೆ ಟೋಟಲ್ 1,49,741 ಖರ್ಚು ಮಾಡಿದ. ಇಂಟರ್ಲಾಕ್ ಮೊತ್ತ ಬೇತೆ ಬೇಲೆ ಮಾಡಿದ್ರೆ 1,09,000 ಮೈತ್ರಿ ಬಿಲ್ಲು ಬೊಕ್ಕ 40,000 ನವೀನ ನಾಯಕರನ್ನ ಇಂಟರ್ಲಾಕ್ದ. ಅಂದರೆ 1,49,000 ಕಲ್ಕುಡ ಗುಡಿಗೆ ಖರ್ಚಾದ್ರೆ ದಯಮತ್ತು ಮಾತಾಡ ಭಕ್ತಾಭಿಮಾನಿಗಳು ಹೇಗೆ ಆಗ್ತದೆ. ಒಂದೇ ನಾವು ಕಲ್ಕುಡ ಗುಡಿ ತಯಾರಿ ಹೋದಲ್ಲ ಕೈ ಮುಗಿದು ಪೋಡು ನಮ್ಮನೆ ದೈವ ಕೆಲವೊಬ್ಬರಿಗೆ ಕಲ್ಕುಡ ಗುಡಿ ಅಲ್ಪ ಉಂಡ ಇಚ್ಛೆ ಮಾಡೋದಿಲ್ಲ ಗೊತ್ತುಂಡ ಇಚ್ಛೆ ಮಾಡಲೇ ಗೊತ್ತು ಗೊತ್ತಿತ್ತು. ಯಾಕಂದ್ರೆ ಕೂಡ ಮೂವೆಚ್ಚ ಕೈ ಮುಗಿದ ಆಶೀರ್ವಾದ ಅಂಚನೆ ನಮ್ಮ ಕಲ್ಕುಡ ಸೂಪತ್ತೆ ಗುಡಿತ ಕೈ ತಲುಪೋದು ಕೈ ಮುಗಿದು ಬೋದು ಅಂತ ಹೇಳೋದು. ಅಂಚನೆ ಪ್ರತಿ ವರ್ಷದ ಲೆಕ್ಕ ಕೆಲವು ಜೋಗುಗಳು ಮೂರು ಬಂದು ಪ್ರಾರ್ಥನೆ ಮಾಡ್ಬೇಡ ಹೆಂಗಳು ಪ್ರಾರ್ಥನೆ ಹೆಂಗ್ಲಿಗೆ ಎಲ್ಲಿ ಮೇಲೆ ಎಂಟು ಸುತ್ತ ಸಾಮಾನ ಮೂರು ತೀರ್ಮಾನದ ಕೆಲವು ಜೋಗುಗಳು. ಹಾಗಾದರೆ ಹೊರಬಂತ ದೈವದ ಆಶೀರ್ವಾದ ಮಹಿಳೆಯರ ದೈವದ ಆಶೀರ್ವಾದ ಅಂಚನೆ ಮಹಿಳೆಯರ ದೈವದ ಆಶೀರ್ವಾದ ಹುಡುಗಿ ಯಾರು ಇಂಚ್ ಬೆಲೆ ಪತ್ರ ಪಾಸ್ ಆದ್ರೆ ಅಂಚನೆ ಎಂಟು ಬೇಗನೆ ತೆಗೆದು ಫಸ್ಟ್ ಕೋಡೆ ಮತ್ತು ದೈವ ಒಪ್ಪಿಸರ ಒಪ್ಪಿಸರ ಆದ್ರೆ ನನ್ನಂತ ಉನ್ನತಿ ಹುದ್ದೆಗೆ ಕೋಡ್ ಉನ್ನತ ಹುದ್ದೆಗೆ ಕೋಡ್ ಮಾಡಿದ್ರೆ ದೇವರ ಪ್ರಾರ್ಥನೆ ಮಾಡ್ಕೊ. ಅಂಚನೆ ಒಂದೇ ಹುಡುಗೆ ಬರಬಂತ ದೈವವು ಬಳ್ಳಿ ಕೊಡ್ತೇನೆ ಮಾಡ್ತೇನೆ ಅವೆಲ್ಲ ಕೊಡಕ್ಕೆ ಬಳ್ಳಿದ ವಸ್ತುಗಳು ನಾಲ್ಕೈದು ಕೊಡಕ್ಕೆ ಒಪ್ಪಿದ್ದಾರೆ. ಮೆತ್ತಿಗೆ ದಾದ ಪಟ್ಟ ಬರ್ಪಿ ವರ್ಷ ನಮ್ಮನ ಉಕ್ಕಿನಂತ ದೈವದ ಅಣಿಲ ಒಂದು ಜನ ಕೊಡ್ತಾ ಸಾಧಾರಣ ಸುಮಾರು 16 ಕೆಜಿ ಬಳ್ಳಿದ ಮೇಲೆ ಅವು ಒಂದೇ ಜನ ಕೊಡ್ತಾ ಇರ್ತಾರೆ. ನಾರಾಯಣ ಶೆಟ್ಟರು ಬಂದರು ಆ ಬಾಂಬೆ ಮೇಲೆ ಆದರೆ ಯಾರೇ ಮಲ್ಪಿಲ್ಲ ಅಲ್ಲಿ ಈ ಸರಿ ಮಲ್ಪುನ ದಾದನ ಒಂದು ತೊಂದರೆ ಆಗಿತ್ತು ದೈವದ ಅಪ್ಪನ ಕೇಳೊಂದು ಬರ್ಪಿಸರಿ ಮಲ್ಪರ ದೈವ ಅನುಮತಿ ಕೊಡ್ಕೊಂಡು ಅಂಜ ಬರ್ಪಿಸರಿ ಒಪ್ಪಿದ್ದಾರೆ. ನನಗೆ ಭಕ್ತಾಭಿಮಾನಿಗಳು ನನ್ನಂಜಿನ ಆಟ ಪಂಡ ಭಕ್ತಾಭಿಮಾನಿಗಳು ಮನಸ್ಸು ಮಾತ್ರ ಓಲ ನಮ್ಮನ್ನ ಸಾಧ್ಯ ಪಟ್ಟ ಇಚ್ಛೆ ಪಟ್ಟ ಕಾಲೇಜಿ ಪಡಬಿಂದ ದೈವದ ತಲೆಮುಡಿ ಮಾತ ಕೋರಿದ ಮಾತ ಗರಗಿಲ್ಲ ಪಡಬಿಂದ ದೈವದ ತಲೆಮುಡಿ ಉಂಟಿದೆ ಎಂಗ್ಲೇ ಮುಡಿ ತಂದು ಗೊತ್ತಿದ್ದೀವಿ ಕೋಡೆ ಪಡಬಿಂದ ದೈವದ ಒಂಜಿ ಯಾರೊಂಜಿ ಏನೊಂದಿಲ್ಲ ದಾದ ಪಂಡ ಎಂಕೊಂಜಿ ತಲೆಮುಡಿ ಅವರು ಬಣ್ಣ ಅದೇ ಎಂಕು ಪಂಡಿಗೆ ಐತ ಬಗ್ಗೆ ಮಾಹಿತಿ ಇಚ್ಚಿ ಬೊಕ್ಕ ಎಂಕುಲು ಎಂಕುಲು ಗರಣಿ ಇಚ್ಚಿ ಆದ ಅನ್ನೋ ಏನಿಲ್ಲ. ಆಗ ದೈವದ ಬಾಯಿ ಬಂದ್ರೆ ಖಂಡಿತ ಇಂಥ ವರ್ಷ ಮಾತ್ರ 8 ವರ್ಷ ಮಲ್ಪ ಬಂದು ಭಕ್ತಾಭಿಗಳು ಎದುರು ಮಾತ್ರ ತೋಚಿದಂತ ವಿರೋಧ ಪಕ್ಷ ತೋಚಿ ಅಂಚಾದ್ರೆ ಎದುರು ಪಕ್ಷ ಮಾತ್ರ ಕೊಳ್ಳಿದ ಮಾತ್ರ ಯಾವ ಬಂದಿದೆ ಐಕ್ಕಿಂತ ಕೆಲವು ಜನ ಭಕ್ತಾಭಿಮಾನಿ ದಾದ ಬಂದ ಮೇಲೆ ಬಂಡ ಇಡೀ ಬೇರೆ ಬೇರೆ ಕುರಿತು ಕೊಳ್ಳಿಬಾರ್ದ ನನ್ನ ಅರ್ಧ ವರ್ಷ ಇತ್ತು ಅಂತ ಅಚ್ಚ ಎಂಗಳು ಓಕೆ ಏನು ಮಾಡ್ತಾ ಮಲ್ಪುಗ ಭಕ್ತಾಭಿಮಾನಿ ಕೊಡಿಯಾದ ಮಲ್ಪು ಸಾಧಾರಣ 15 16 ಕೆಜಿ ಒಳ್ಳೆ ಅವರು ಅವನಿಗೆ ಬೇರೆ ಬೇರೆ ಗುಡಿನ ಬೊಳ್ಳಿಗೆ ಮಲ್ಪುನಾಡ ಅವ್ರು ಮಲ್ಪುನಾಡ ಎಂಗಳ ಮಿತ್ರ ಚೇತನ್ ಕೊಂಡೇನು ಮಾಡಿದ್ದಾರೆ ಬಾಲಣ್ಣ ಒಂಜಿಕೆಗೆ ಎಲ್ಲ ಸುರುಕಿ ಕೊಡ್ತಾರೆ ಬೇರೆ ಬೇರೆ ಗುಡಿಗೆ ಮಾಡಿದ್ರು. ಭಾರಿ ಸಂತೋಷದ ವಿಷಯ. ಅಂಚೆ ಎಡ್ಡೆ ಒಂಜಿ ಶುಭ ಬೆಳಗ್ಗೆ ಸಿಗುತ್ತದೆ ಎಟ್ಟೆ ರಿಪೋರ್ಟ್ ದಿಕ್ಕಿದ್ರೆ ಅಂಚಾನೆ ವೈದ್ಯರು ಬ್ರಹ್ಮ ಬ್ರಹ್ಮ ವೈದ್ಯರನ್ನ ಗುಡಿಲ ಬುಳ್ಳಿದ್ದು ಖಂಡಿತ ಹಾಕೋದು ಪರಮಂತ ದೈವದ ತಲೆಮುರಿಲ ಹಾಕೋದು ಮಾಡ್ಕೊಂಡು ಭರವಸೆ ಉಂಟು. ನಮ್ಮ ಏನಿನ ದೈವದ ಊರ ಹೆಚ್ಚಿನ ದೈವ ಬಂಗಾರದ ಬೇರೆ ಆಂಡು ದೇವರನ್ನ ವಿಷ್ಣುಮೂರ್ತಿ ದೇವರನ್ನ ಆಶೀರ್ವಾದ ಆರ್ನ ಕೃಪೆ ಅಂಚನೆ ನಮ್ಮನ್ನ ಅಯ್ಯನ ಮಾಯಗಾರನ ಕೃಪೆ ತಿನ್ನಡ ಊರೇ ಬೇರೆ ಖಂಡಿತವಾದ ಭಾಷೆಯಲ್ಲಿ ಬಂದಿದೆ. ಈ ಒಂದು ಬಂದರೆ ಭಕ್ತಾಭಿಮಾನಿಗಳ ಸಹಕಾರಕ್ಕೆ ಮಸ್ತ್ ಮಸ್ತ್ ಧನ್ಯವಾದಗಳು. Thank you. ಅಂಚಾನೆ ಕಟ್ಟುವ.